ಹಲೋ ಎಂಚಲ್ಲಾರು ಮಾತಾರಲ್ಲ ಇಂದು ಬ್ಯಾಕ್ಯದ ವೀಡಿಯೋ ಪೂರ ಆದ್ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇನ್ನೀತೆ ಒಂಜಿ ಫಂಕ್ಷನ್ಗೆ ಪಾಯರ ಉಂಡು ಅಂಚ ಪಿದಾರ್ದೈತೆ ಯಾನು ಎನ್ನ ಹಸ್ಬೆಂಡ್ ಬೊಕ್ಕ ಅಮ್ಮ ಬರ್ತದೇರು ಬೊಕ್ಕ ಮಾಮಿ ಎಂಕ್ಲಿ ಈತು ಜನ ಇತ್ತೆ ಪಿದಾರ್ದ ಇನಿ ಎನ್ನ ಮಾಮಿನ ಮಗಲೇನ ಬಾಲೆದ ತೊಟ್ಟಿಲ್ ಪಾಡ್ನ ಅಂಚ ಬರ್ರೆ ಬಂತೀರು ಬೊಕ್ಕ ಇಂಕೊಂಜಿ ಎಲ್ಲೆ ಮಟ್ಟದ ಸಮ್ಮಾನಲ್ಲ ಅಂಚ ಎಲ್ಲ ಪಿದಾಡ್ದೆ ಅಂಚೈತೆ ರೆಡಿ ಆತ ನನ್ನ ಪೋಡು ಬೆಗ್ಗೆ ಬರ್ಬೇಗೆ ಅಂಚ ಆಯನೊಟ್ಟಿಗೆ ಪೋಡು ಅಂಚೈತೆ ಪಿದಾರ್ದು ಕುಂತದ ಯಾನು ಸಾರಿ ಮುರಣಿದಾನೆ ಸಾರಿ ಪಾಡ್ದೆ ಇಂಚಿನಿಗೆ ಮೇಲ್ ಸೀರೆ ಕೊಡ್ದಿತ್ತೀರು ಆ ಸಾರಿ ಪಾಡ್ದೆ ಪಂಡ ಡ್ರೆಸ್ ಪಾಡ್ರೆ ಆತು ಅಂದು ಐಜಿ ಸೆಟ್ ಐಜಿ ಸಾರಿ ಪಾಡೋಡು ನನ್ನ ನೆಂಗೆ ಬ್ಲೌಸ್ ಉಲಾಪುಜಿ ಇಂದು ಸಾರಿ ದನೆ ಬ್ಲೌಸ್ ಆಪುನೆ ಅಂಚ ಯಾನು ನೇನೆ ಪಾಡ್ದೆ ಅಂಚ ಸರಿ ಎನ್ನ ವಿಡಿಯೋಗು ಸುಮಾರು ಜನ ಸಪೋರ್ಟ್ ಮಂತೊಂದುಲ್ಲಾರ ನಿಖಿಲ್ ಏರ್ ಮಾತ ಎಂಕ್ ಸಪೋರ್ಟ್ ಮಂತೊಂದುಲ್ಲಾರ ಅಕ್ಲೆ ಮಾತ ಮಸ್ತ್ ಥ್ಯಾಂಕ್ಸ್ ಅವತ್ತಂದೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ವಿಡಿಯೋಗು ನಿಖಿಲು ಹೊಸತಾದಿತ್ತಂದ್ರೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ನಾನು ಸಪೋರ್ಟ್ ಮನ್ಪುಲೆ ಇನಿ ಹೆಂಚಿನ ಮಾತು ಹಾಕೊಂಡ್ರೆ ಐನು ಮಾತು ಯಾ ನಿಖಲೊಟ್ಟಿಗೆ ಶೇರ್ ಮಾಡ್ತವೆ ಬೈತೀರು ಇಂಚಲೆ ತೋಜು ಯಾನ್ ತೋಜಿದೆ ಕತ್ತಲ ತೋಜುಡೆ ಅವು ಯಾವುದು ವಾಸಿನಾತು ಅಂಚ ಈ ರಮೇಶ್ ಶರ್ಟಾ ಬ್ಲ್ಯಾಕ್ ಪಾಡು ಜರ ಎರಡೆಗೆ ಬೇಕಲೇಡನ ಸರಿ ನೀನು ಎಂಚಿನ ಮಾತು ಆಪುಂಡ ಏನು ಮಾತು ನಿಕ್ಲೊಟ್ಟಿಗೆ ಶೇರ್ ಮಂತನ್ವೆ ಎನ್ನ ವೀಡಿಯೋ ಇಂಚನೆ ತೂದು ಎಂಕ್ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಮೇಕಪ್ ದಾಲ ಮಂತಿಜಿ ಆಂಡಲ್ಲ ಭಯಂಕರ ಸೆಕೆ ಒಂದುಂಡು ಹೆಚ್ಚದಲ್ಲ ಪಂಡ ಫೇಸ್ಗೆ ಫೌಂಡೇಶನ್ ಅವಡು ಎಂಚಿನೆಲ್ಲ ಪಾರ್ದಿಚ್ಚಿ ನಾನು ಜಸ್ಟ್ ಲಿಪ್ಸ್ಟಿಕ್ ಚೂರ ಇಲ್ಲೇ ಇರಲ ಬೊಟ್ಟುಲ ಆತೆ ಬರ್ದೆ ಆನ್ಲೈನ್ಗೆ ಬೇಗರ್ನೆ ಉಂತೆರ ಒಂದಿಜ್ಜೆ ಭಯಂಕರ ಸೆಕೆ ಎಂಕ್ಲಿತ್ತೆ ಪೋಂದುಲ್ಲ ಪಂಡ ಆಯ್ತು ದಿಂಜ ಅಂದು ಎಂಕ್ ಕುಲ್ಲಿಯರ ಬಂಗ ಹಾಕೊಂಡು ಪಂಡದು ನನ್ನ ಹಸ್ಬೆಂಡ್ ಫ್ರಂಟ್ ಕುಲ್ಲದಿತ್ತೇರು ದಿಂಜ ಅಡ್ಜಸ್ಟ್ ಮಂತದು ಒತ್ತೊತ್ತದು ಕುಲ್ಲಿಯರ ಆಪುಜಿ ಅಂಚೈನೇಟದು ಅರ ಫ್ರಂಟ್ ಕುಲ್ದೇರು ಎಂಕ್ಲು ಪೋನಾಗನೆ ಲೇಟ್ ಆದಿತ್ತಂಡು ಗಂಟೆ 12 ಆದಿತ್ತಂಡು ಆಡೆ ಎಂಕ್ಲು ರೀಚ್ ಆನಾಗ ಐಕ ದುಂಬೆ ತೊಟ್ಟಿಲ್ ಪಾಡ್ನ ಕಾರ್ಯಕ್ರಮ ಪೂರ ಆದಿತ್ತಂಡು ಮುಲಿತೆ ಬಾಲೆ ತೊಟ್ಟಿಲ್ ಪಾಡ್ದೇರು ಜೋಯ್ ಅಂಪಣ್ಣೇರು ಹಾಯ್ ಅಂಪುಡು ಬೊಕ ವೀಡಿಯೋ ಅಂಪುಣೆದೆ ರಾತ್ರಿ ಅಲ್ಪ ಕೆಲವು ನಟ್ಟಿಕಾಯಿ ಪಂಡ ಕೃಷಿ ಪೂರ ಮಂತಿತ್ತೇರು ಅಂಚ ಐನ ಪೂರ ಒಂದೊಂದು ಕ್ಲಿಪ್ಪಿಂಗ್ಸ್ ತಂದೆ ಅಲ್ಪ ಸುಮಾರು ಥರದ ತರಕಾರಿ ಮಂತದಿತ್ತೇರು ಅಂಚ ಐನ ಮಾತ ವೀಡಿಯೊಂದು ಪಂಡ ಇದಕ್ಕೆ ತುಂಬೆ ಹಾರ್ವೆಸ್ಟ್ ಮಂತದೆರಿಗೆ ದೆತ್ತದೆರಿಗೆ ಅಂಡ್ ಇಲ್ಲಲ್ದ ಯೂಸ್ಗೆ ಸೇಲ್ ಮಂತಿನತ್ತು ಒಂತೆಂತೆ ದೈ ಎಂದು ಆತಿನತೆ ಆತೇಟೆ ಒಂತೆ ತರಕಾರಿ ಆದಿತ್ತಂಡು ಮುಲ್ತುಲೆ ಮಲ್ಲ ಒಂದು ಬಣ್ಣ ಚಕ್ಕರ್ಪೆ ಕಸಿ ಅಂತ ಹೌದಾ ಇದು ಬಿತ್ತಿಗಿರ್ದಿತ್ತಾನ ತಿರೋಜಿ ಮಲ್ಲ ಉಂಡ ಮಲ್ಲ ಈ ಕಲರ್
ಒಲ್ತುಲೆ ಒಂದು ಲತ್ತನೆ ಭಯಂಕರ ಉದ್ದಾಗ ಜತ್ತದಿತ್ತರು ಏತು ಉದ್ದ ಉಂಡು ಬೆಂಡೆಕಾಯಿ ನಡ್ತಾನೆ ಅಂಡ್ ಈ ತೆಲಿಯ ದೈ ಐಟೆಲ್ಲ ಬೆಂಡೆಕಾಯಿ ಆತಂಡು ದೈ ಸುಮಾರು ಬೆಳವಣಿಗೆ ದಾಲ ಆತಜಿ ಅಂಡಲ ಐಟ್ ಈ ತೆಲಿಯದ ಐಟ್ ಬೆಂಡೆಕಾಯಿ ಆದಿತ್ತಂಡು ಬೊಕ ಈ ಸೈಡ್ ಫುಲ್ ಕೆಲವು ತರ ತರತ ಪೂತ ದೈ ಮಾತ ಇತ್ತಾರೆ ಶೋಕದ ಪೂತ ಇನ್ನೊಂಜಿ ನೇರಳೆ ಕಲರ್ದ ಪೂ ಅವಲೊಂದು ಅವು ಮಾತ್ರ ಭಯಂಕರ ಶೋಕಿತ್ತಂಡು ಕಲ್ಪೊಂಜಿ ಇಂದು ಆದಿತ್ತನ ಒಂಚಿನ ಪೀರೆಲ್ಲ ಆದಿತ್ತನ ಅವಲೊಂಜಿ ಬಲ್ಲಡ್ ಪೋದು ಚೂರು ಕೊಡ್ತಾದು ಚೂರು ಕುಲ್ಲುದು ಅವಳೆ ಅಂಚಿ ಇಂಚಿ ಮಾತದ್ ಪೋದು ತೂದು ಕುಲ್ಲುದು ಮತ್ತು ಚೂರು ರೆಸ್ಟ್ ಮಂತೆ ಮುಳ್ಳು ಆರಾಧ್ಯನು ಅಲ್ಲಿಗೆ ಏರನ್ಲ ಜೋಕುಲು ಒಟ್ಟಿಗೆ ತಿಕ್ಕಂಡ ಅಲ್ಲಿಗೆ ಒಂಜಿ ಬಾರಿ ಖುಷಿ ಅಕ್ಕಲೊಟ್ಟಿಗೆ ಗೊಬ್ಬ ಒಂದು ಭತ್ತ ಒಂದು ಪೂರ ಇಪ್ಪು ಅಲು ಎಂಚಲೆ ಬನೆ ಎಂಚಲೆ ಅಂಚಂಪೆರಿಚ್ ಅಂತೆ ಎಣ್ಣೆಲ್ಲ ಕಾವಾಗ ಐಡ್ದು ಬುಕ್ಕ ಎಂಕ್ ಮಾಮಿನ ಲೆಕ್ಕಡೊಂಜಿ ಸಮ್ಮಾನ ಇತ್ತಂಡು ಅಂಚ ಐನಿತ್ತ ಎಂಕ್ ಬಲಸೊಂದುಲ್ಲೇರು ಮುಲ್ಲಂಚೆನೆ ಆರಾಧ್ಯ ಕುಲ್ಲದಲ್ಲು ಐದನೇ ಇಪ್ಪೆಕ್ ಬುಕ್ಕೊಂಜಿ ಬಾಲೆ ಕುಲ್ಲದಲ್ಲು ಒಂದೊಂಜಿ ಎಲ್ಲೆ ಮಟ್ಟದ ಸಮ್ಮಾನ ಬಯಕ್ಕೆ ಐನಿರ್ದು ಬುಕ್ಕ ಎಂಕ್ ಫಸ್ಟ್ ಸಮ್ಮಾನ ಪಂಡ ಫಸ್ಟ್ ಇಲ್ಲಲ್ಲ ಆತನ ಅಮ್ಮನ ಇಲ್ಲಲ್ಲ ಸಮ್ಮಾನ ಆತದು ಎಂಕ್ ಆ ವಿಡಿಯೋನು ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೇರ ಆಯಿಜಿ ಪಂಡ ಅಲ್ಪ ಚೂರು ಗಡಿಬಿಡಿ ಆಂಡ್ ಎಂಕ್ ವಿಡಿಯೋ ಮನ್ಪುನಾತ ಪುರ್ಸೋತ್ಲ ಇಜ್ಜಾಂಡ್ ಮಾತ ಎಂಕ್ಲೆ ಮನ್ಪುಡ ಆದಿತ್ತಂಡ ಅವಳು ಅಂಚಾಯ್ನೇಟ್ ಪಂಡ ಬಯಕ್ಕೆ ಐನ ಮನದ್ದನಿ ಅಲ್ಪ ಸಮ್ಮಾನ ಇತ್ತು ನೀಡ್ದು ಚುರುಗಡಿ ಬಿಡಿಟ್ಟಾಂಡು ಇಂಕ ವೀಡಿಯೋ ಮನ್ಪುನಾತ್ ಪೂರ ಟೈಮ್ ತಿಕ್ಕಿಜಿ ಅಂಚ ಇಂದು ಅಮ್ಮನೆಲ್ಲ ಆಯ್ನ ಹಿಡ್ದು ಬುಕ್ಕ ಇಂಕ ರಡ್ನೆ ಸಮ್ಮಾನ ಮಾಮಿನಲ್ಪ ರಡ್ಡಿತ್ತು ರಡ್ಡು ಈಗ ಮಾಮಿಗೆ ಆ್ಯಕ್ಚುಲಿ ಅದ್ರ ಮಗಲು ಪೆದ್ದದಿತ್ತು ನೀಡ್ದಾದು ಇನ್ನು ಬೈಕಿಗೆಲ್ಲ ಬರ್ರೆ ಅದಿಜ್ಜಾಡು ಅಂಚ ಎಂಡ ಮುರಣಿ ಕಾಲ್ ಅಂದಿಪ್ಪನಾಗ ಬರ್ಪನದಿ ಇಂಕ ಬರ್ರೆ ಪೂಜಂಚಿಂದು ಪಂಡೀರ ಅಂಚ ಇನ್ನೇಟು ಯಾನ ಬರ್ತೆ मेरे मेरे अपन ಬಿ ಎನ್ನ ಮಿಗ್ಗಿ ಎನ್ನ ಅಮ್ಮನ ಮೆಗ್ದಿನ ಮಗೆ ಪಂಡ ಎನ್ನ ಚಿಕ್ಕಮ್ಮನ ಮಗೆ ಎಂಕ್ ಪ್ರತಿ ಒಂಜಿಗೆಲ್ಲ ಎನ್ನ ಮದ್ಮೆದ ಟೈಮುರ್ದು ಬರ್ತನ ಮಾತೆ ಪ್ರತಿ ಒಂಜಿ ಫಂಕ್ಷನ್ಗೆಲ್ಲ ಎನ್ನ ಸುಧಾರಿಕೆ ಗಂಬಿಯೇ ಉಳ್ಳೇನೆ ಅಂಚ ಮನಸ್ಸು ಮಾತಾದು ಬೈಯಗ್ ಹೆಂಕ್ಲು ಮೂರು ಪಿದೈ
ಪಟ್ಟಂಗ ಕುಲ್ಲದ ಅಂದು ಎನ್ನ ಬೊಕ್ಕೊಂಜಿ ಮೆಗೆ ಇಂಬಿಯನ ಅಣ್ಣೆ ಆಯೆ ಅಂಬೆ ತಿಕ್ಕುನೆ ಬಾರಿ ಕಡಿಮೆ ಆಯೆ ಬ್ಯಾಂಗ್ಳೂರು ಡುಲ್ಲೈನೆ ಹಂಚೆನೆ ತುಮ್ರೆನ ಬ್ಯಾಕಿಗ್ಲ ಬತ್ತಜೆ ಇಂಕೆಲ್ಲ ಮೂಲಿತೆ ಫ್ಯಾಮಿಲಿ ಫನ್ ಒಂದುಂಡು ಇಲ್ಲ ಉಳ್ಳುದು ಪಟ್ಟಂಗ ತೊಂದಿಲ್ಲ ಎಂಕ್ಲ ಫ್ಯಾಮಿಲಿ ತಿಕ್ಕುನೆ ಅನ್ನಂಡ ಇಂಚನೆ ಆಪಲ್ಲ ತೆಲ್ತೊಂದು ಬತ್ತೊಂದು ತೆಲ್ಕೆ ಕಂಟ್ರೋಲ್ ಆಯರ್ನಿ ಇಜ್ಜಿ ಆ ನಮನೆ ತೆಲ್ತು ಸಾಕಾದ್ ಪೋಪುಂಡು ಅಂಚಲ ಡಿಸ್ಕಷನ್ ಇಪ್ಪುಂಡು ಎಂಕಲ್ನ ಇಂಚ ಇಂದು ಇನ್ನಿತ್ತ ವಿಡಿಯೋ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಪೆ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮಂತದ ನಾನು ಸಪೋರ್ಟ್ ಮನ್ಪಲೆ.